ಎಡ್ಡೆ ಪ್ರೈವೇಟ್ ಇರುಪಂಡ ಎಂಕ್ ಪೈಯುಡದ ದಾಸೆ ಎಂಕ್ ದಾಸೆ ಅಂದೆ ನಾನು ಮಾತೆಲ್ಲ ಲೆಪ್ಪೇರು ಕಂಬಳಾಡು ದಾಸೆ ದಾಸೆ ಅಂದೆ ದಯ ಪಂಡ ಆ ಏರು ಉಂಡ್ಬಿಡುಂತೀನಿ ನಾನು ಅವು ಪಂಡ ಭಾರಿ ನತ್ತೇರು ಅಂಚ ಮಾತೆಲ್ಲ ಜಾಸ್ತಿ ಮುಲ್ಕಿ ಪೈಯುಡ್ಲ ಬೊಕ್ಕ ಕರಿಂಜಾಡು ಹಾಂ ಮೂಡಬಿದ್ರೆ ಸಾಲಿಯಾಂಡ್ರನ ಬಗ್ಗೆ ಪನ್ಪಿನ ಪಂಡ ಇನಿತ ಕೂಟದ ಇನಿತ ದುಂಬದ ಕೂಟೋಡು ಸಾಲಿಯಾಂಡ್ರ ಎರುತ್ತ ಯಜಮಾನಿ ಅದು ಭಾರಿ ಒಂಜಿ ನಿಯತ್ತದಾರು ಅರ್ನ ಒಂಜಿ ಬೇಲೆದ ಒಂಜಿ ಒಂಜಿ ಪಾತೆರ್ದುಪ್ಪಂದು ನೆರ್ದುಪ್ಪಂದಾರು ಮೆಡ್ಲ ಆಯ್ಜಿಂಡಲ್ಲ ಮೆಡ್ಲ ಅಂಡಲ್ಲ ಅವು ಒಂಜೇಲೆ ಕಾರು ಸಂಭಾವನೆ ಪನ್ಪಿನ ಇಂಕುಲು ಯಾನು ವಾ ಈತ ಎರು ಬಿಡ್ತುಂಡಲ್ಲ ಏರಡ ಸಂಭಾವನೆ ಪಂಡದಾಲ ಅಂತ ಇಜ್ಜಿ ಅಣ್ಣ ಕೊರನೆ ಎಂಕುಲು ದೇದೊಂದು ಪೋಂತ ವಾಯ್ಸ್ ಆಫ್ ಪುತ್ತೂರು ತೋನಿಪ್ಪುನ ಮಾತಾ ವೀಕ್ಷಕರೇ ನಮಸ್ಕಾರ. ನಮ್ಮ ಇನ್ನಿ ಕಟ್ಪಾಡಿದ ಮೂಡುಪಡು ಜೋಡುಕರೆ ಕಂಬಳ ಕೊಟ್ಟೋಡುಲ್ಲ ನಮ್ಮಟ್ಟುಗುಲ್ಲೆರು ಕಂಬಳ ಕ್ಷೇತ್ರದ ಏರು ಮಾದಾದ್ ಬೂರ್ಪಂಡ ಬಾರಿ ಒಂಜಿ ಪರಿಣಿತಿ ಪಡೆಯಿನಾರು ರವೀಂದ್ರ ಶೆಟ್ಟಿ ಪಳ್ಳಿಪಾಡಿ ಬಲೆ ಅಡಪಾತರ್ಕ. ನಮಸ್ಕಾರ ರವೀಂದ್ರ ಶೆಟ್ಟಿ, ಎಂಚೊಲ್ಲರು? ಹಾಂ ಸೌಖ್ಯ. ಪನ್ಲೆ ಏಪ ಕಂಬಳ ಕ್ಷೇತ್ರಕ್ಕೆ ಬರ್ತಾರೆ? ಫಸ್ಟ್ಗೆ ಏರು ಮಾದಾದ್ ಬಿಡದೆ ಬರ್ತಾರ ಅಥವಾ ಬೇದಾಯತನ ಬೇಲೆ ಮಲ್ತದ ಕಂಬಳ ಕ್ಷೇತ್ರಕ್ಕೆ ಬರ್ತಾರ? ಯಾನು ಕೃಷಿಟ್ ಎಂಗ್ಲ ತೋಟ ಸಾಗೋಲಿ ಪೂರ ಇತ್ತೇನೆ ಅಪಗ ಎಂಗ್ಲೆಲ್ಲ ಏರು ಪೂರ ಇತ್ತೇನೆ ದಪ್ಪನ ಅಂಚೆ ಎಂಗಲ ಪಪ್ಪ ಎರುಗಿಡ ಅಂತೇರು ಕಂಕನಾಡಿ ರಂಪ ಪೂಜಾರ್ಲೆನ ಇರ್ಲಂಗುಡಿ ಅದು ಮಸ್ತ್ ಮೆಟ್ಲು ಮಲ್ತೇರು ಪಳ್ಳಿಪಾಡಿ ವಿಶ್ವನಾಥ್ ಶೆಟ್ರು ವಿಶ್ವನಾಥ್ ಶೆಟ್ರು ಏರು ಗಿಡ ಅಂತೇರಾರು. ಅಂಚೆ ಎಂಗ್ಲಿಗೆ ಕಂಬಳದ ಮಸ್ತ್ ಆಸಕ್ತಿ ಇತ್ತು ಕೃಷಿ ಇತ್ತ ಅಂಚ ಎಲ್ಲಿ ಪುನಃ ಕಂಬಳ ಬರುವಂತ ಕಂಬಳ ಬತ್ತದ ಸ್ಟಾರ್ಟಿಂಗ್ ಡ್ಯಾನ್ ಎರು ಮಾತಾಡ್ಬಿಟ್ರೆ ಶುರು ಮಲ್ತೆ ಚ ಬಳ್ಳೂರು ಮಠದ ಎರು ಬಿಡುವಂತೆ ಸುರುಕು ಅಲ್ತ ಕಂಕನಾಡಿ ನಾರಾಯಣ ಪೂಜಾರ್ಲೆನ ಇರ್ಲೆ ಬಿಡುವಂತೆ ಅಲ್ತೊಕ್ಕ ಎರ್ಮಾಲ್ ರೋಹಿತಗ್ಡೇರ್ನ ಇರುಬಿಡಿಯೆ ಬೈಲು ಮೇಗಿನ ಮಗನ ನಾಗರಾಜ್ ಶೆಟ್ಟರ್ನ ಇರುಬಿಡಿಯೆ ಅಲ್ತು ಬೊಕ್ಕ ಮೊಗರು ಪಾಕ ಬಿಟ್ಟು ಇರು ಬಿಡುತ್ತೆ ಅಲ್ತು ಬೊಕ್ಕ ಮೂಡಬೆದ್ರ ಕರಿಂಜೆ ಮುಲ್ಕಿ ಪೈಯೊಟ್ಟು ರಂಜಾಲ ಕಾರ್ಯ ಬೊಕ್ಕ ಮಾಲದಕ್ಕಲ್ನ ಇರುಬಿಡುವಂತೆ ಅಂಚ ಮಸ್ತ್ ಇರು ಬಲ್ಲದ ಮಲ್ಲಿಟ್ಟು ಎರು ಬಿಡುತ್ತೆ. ಪೂರ ಒಂಜಿ ಪುದರ್ ಮಲ್ತಿನ ಟೀಮ್. ಹಾಂ ಪುದರ್ ಮಲ್ತೇನೆ ಪೂರ ಮೆಡ್ಲು ಮಲ್ತೇನೆ ಪೂರ ಮೆಡ್ಲು ಮಲ್ತಿದ್ದೇನೆ ಎರ್ಲು ಬಿಡ್ತೀನಿ. ಫಸ್ಟ್ಗೆ ನಾಯರ್ದ ಎಲ್ಲಿ ಎಡ ಅಂಚ ಬಲ್ಲದ ಇಜ್ಜಿ ಇಜ್ಜಿ ಬಲ್ಲದ ಬಲ್ಲದ ಎರು ಬಿಡ್ತೀನಿ ಮಲ್ಲೆಡೆ. ಹಾಂ ಮಲ್ಲೆಡೆ ಅಲ್ತು ಬೊಕ್ಕ ನಾಯರ್ದ ಎರುಲ ಬಿಡುತ್ತೆ ನಾಯರ್ದ ಇಲ್ಲೆಲ್ಲ ಬಿಡುತ್ತೆ ನಾಯರ್ದ ಮಲ್ಲ ಎರುಲ ಬಿಡುತ್ತೆ ಪೂರ. ಗುರುಕುಲ ಪಂಡಾರು ಇವ್ರನ್ನ ಅಪ್ಪನೇ ಒಂಜಿ ಓಟಗಾರ ಆಸಕ್ತಿ ಬರ್ತದೆ ಅಕಲ್ನ ನೆಟ್ಟೆ ಇಂತ ಆಸಕ್ತಿ ಇತ್ತು ಎಂಗ್ಲೆ ಪಂಡ ಪಪ್ಪಗಳ ಕಂಬಳದ ಮಲ್ಲ ಒಂದು ಒಂದು ವಾರು ಅಂಚೆ ಎಂಗ್ಲಿಗೆ ಕಂಬಳದ ಎಲ್ಲಿಡೆ ಮಸ್ತ್ ಒಂದು ಇತ್ತು ಎಲ್ಲಿಡೆ ಬರುವಂಥ ಕಂಬಳಗ ಅಲ್ದಕ್ಕ ಇರತ್ತೊಟ್ಟಿಗೆ ಬರುವಂಥ ಎಂಗ್ಲ ಊರ್ದ ಎರು ಇತ್ತು ಐದೊಟ್ಟಿಗೆ ಬರುವಂಥ ಸ್ಟಾರ್ಟಿಂಗ್ ಎರು ಬಿಟ್ಟೆ ಶುರು ಮಲ್ತೆ ಇತ್ತೆ ಇದಾಯ್ತು ಮಲ್ತೊಂದಿಲ್ಲ ಇತ್ತೆ ಇತ್ತೆಲ್ಲ ಏರು ಮಾತಾದ ಬಿಡಂದೆ ಇಲ್ಲ ಇತ್ತೆ ಅಲ್ದೊಕ್ಕ ಒಂಜಿ 5 ವರ್ಷ ಉಂತದಿತ್ತೆ ಅಲ್ದೊಕ್ಕ ಎಂಕಲ್ನ ಊರ್ದೊಂಜಿ ಎಂಗ್ಲ ಇಲ್ಲ ಬರಿತೊಂಜಿ ಏರು ಕಟ್ಟಿಯರು ಎಂಗ್ಲ ಗುಣಪಾಲ ಶೆಟ್ರನ್ನಂದು ಬಳ್ಳೂರು ಗೋಳಿದಡಿ ಗುಣಪಾಲ ಶೆಟ್ರನ್ನ ಅಂಚ ಅಕಲನೊಟ್ಟಿಗೆ ಆರ್ನೊಟ್ಟಿಗೆ ಬಾಕಿದಲ್ಲಿ ಎರು ಬಿಡೊಂದಿಲ್ಲ ವಾ ವಿಭಾಗ ಅವು ನಾಯರ್ದ ಇಲ್ಲೇ ವಿಭಾಗೋಡು ಇತ್ತು ಆರ್ನ ನೆಟ್ಟು ಹಾಂ ಆಯ್ತುಲ್ಲ ಏತ್ ಮೆಡಲ್ ಆದಿಪ್ಪು ಈರು ಏರು ಮಾತಾದ ಕೊಡ್ತು ಸಾಧಾರಣ ಮಾತಾ ಟೀಮದ ಪಂಡಾರು ಮುಲ್ಕಿ ಆದಿಪ್ಪು ಅತಂದೆ ಬೇತೆ ಬೇತೆ ಐತೆ ಮೊಗರು ಪಾಕ ಬೆಟ್ಟದ ಪಂಡಾರು ಮೊಗರು ಪಾಕ ಬೆಟ್ಟು ಯಾನ್ ಬಿಡೊಂದು 4 ಮೆಡ್ಲ್ ಆತಂಡು ಅಲ್ದೊಕ್ಕ ಬೈಲಿಗೆ ಬೈಲು ಮೇಗಿನ ಮನೆಗೆ ಮಸ್ತ್ ಮೆಡ್ಲ್ ಆತಂಡು ಎರುತ್ತ ಪುದರ್ ನೆನಪುಂಡ ಎರುತ್ತ ಮೆಡ್ಲ್ ಗೊತ್ತುಂಟು ಮೊಗರುದ ಸೀಲುಲ ಕುಟ್ಟಿಲ ಬೊಕ್ಕ ಬೈಲು ಮೇಗಿನ ಮನೆಟ್ಟು ಬಾಲುಲ ಕುಟ್ಟಿಲ ಬೊಕ್ಕ ಕರಿಂಜೇಡು ಪಾಂಚೆಲೆ ಪಾಂಚೆ ಬೊಲ್ಲೆ ಅವು ಇತ್ತ ಮಸ್ತ್ ಮೆಡ್ಲ್ ಆತೀನಿ ಅವು ಇಜ್ಜಿ ಅಪ್ಪಗೆ ಇಜ್ಜಿ ಐದು ಬಿಡ್ತಿತ್ತು ಅಪ್ಪ ಪೈಯೊಟ್ಟು ಬತ್ತಿತ್ತೆ ಪೈಯೊಟ್ಟು ದಾಸೆಲ ಕಂಜ ಕುಕ್ಕುಂದೂರ್ದ ಕಂಜಿಲ ಅಪ್ಪಗ ಅವು ಮಸ್ತ್ ಮೆಡ್ಲ್ ಮಲ್ತಿದ್ದ ಪೈಯೊಟ್ಟು. ರಂಜಾಲ ಕಾರ್ಯದ ಬೊಲ್ಲೆಲ ಇಂದುಲ ಕುಟ್ಟಿಲ ಇತ್ತುಂಡು ಐಟ್ಲ ಮೆಡ್ಲ್ ಆತಂಡು ಮಸ್ತ್ ಬೊಕ್ಕ ಮಾಲಾಟ ಮೆಡ್ಲ್ ಆತಂಡು ಮಾಲದ ಏರು ಬಿಡ್ದು ಮಸ್ತ್ ಮೆಡ್ಲ್ ಆತಂಡು. ಹೈಯೆಸ್ಟ್ ಬಂಡ ಜಾಸ್ತಿ ಸಮಯ ಏರ್ನ ಟೀಮ್ ಜಾಸ್ತಿ ಮುಲ್ಕಿ ಪೈಯೊಟ್ಟುಡ್ಲ ಬೊಕ್ಕ ಕರಿಂಜಾಡು ಹಾಂ ಮೂಡಬಿದ್ರೆ ಕರಿಂಜಾಡು ಎರಡು ಜನ ಎಲ್ಲ ಕೂಟಡಿ ಇಜ್ಜೇರು ಇಜ್ಜೇರು ಐತೆ ಮುಲ್ಕಿದಾರನ ಬಗ್ಗೆ ಪನ್ಪನಂಡ ಮುಲ್ಕಿದಾರನ ಬಗ್ಗೆ ಪನ್ಪನಂಡ ಸಾಲಿಯಾಂಡ್ರನ ಬಗ್ಗೆ ಪನ್ಪಿನ ಪಂಡ ಇನಿತ ಕೂಟದ ಇನಿತ ದುಂಬದ ಕೂಟೋಡು ಸಾಲಿಯಾಂಡ್ರ ಎರುತ್ತ ಯಜಮಾನಿ ಅದು ಭಾರಿ ಒಂಜಿ ನಿಯತ್ತದಾರು ಅರ್ನ ಒಂಜಿ ಬೇಲೆದ ಒಂಜಿ ಒಂಜಿ ಪಾತೆರ್ದುಪ್ಪಂದು ನೆರ್ದುಪ್ಪಂದಾರು ಮೆಡ್ಲ ಆಯ್ಜಿಂಡಲ್ಲ ಮೆಡ್ಲ ಅಂಡಲ್ಲ ಅವು ಒಂಜೇಲೆ ಕಾರು ಜನಕುಲೇನ ಅರ್ನ ಒಂಜಿ ಸ್ವಂತ ಜೋಗುಲೆಗ ತೂವೊಂದಿತ್ತೇರು ಆತ್ ಪ್ರೀತಿ ಜನಕೊಳ್ಡ ವಾ ವಿಷಯ ಇತ್ತಿನಲ್ಲ ಇಲ್ಲ ಪೊತ್ತು ಚರ್ಚೆ ಆತ್ ಒಂಜಿ ಕುಸಿತ ಜನಾರು ಬಾ ಜ ಎರು ಸೋತುಂಡಲ್ಲ ಜಾಲಿ ಯಾರಿಗೆ ದಾಲ ಒಂಜಿ ಚಿರಿ ಚಿರಿ ಜನ ಅಂಚಿನ ವ್ಯಕ್ತಿ ಭಾರಿ ಕೂಟೋಡು ಕಮ್ಮಿ ಆತೆಡ್ಡ ಜನಾರು. ಇತ್ತೆ ಬಣ್ಣ ಹೈಯೆಸ್ಟ್ ಮೂಲಿಕೆ ಹಿಡಿತನ ಅಂತಂಡ ಮೂಡಬಿದ್ರೆ ಹಿಡಿತ ಮೂಡಬಿದ್ರೆಡ್ಲತ್ತೆ ಮೂಡಬಿದ್ರೆಡ್ಲ ಇತ್ತೆ ಎಂಕಲ ಮಟ್ಟಡು ಭಾರಿ ಎಡ್ಡೆ ಜನರು ಎಂಕಲಿಗೆ ಪೂರ ಅಂತಂಡ ಇರು ಮುಲ್ಕಿ ಅದು ಕರಿಂಜಿ ಅಡಿತ್ತೆ ಮೂಡಬಿದ್ರೆ ಕರಿಂಜಿ ಅಡಿತ್ತೆ ಅಲ್ತು ಬೊಕ್ಕ ಅಂದು ಅದು ಮುಲ್ಕಿ ಬೈಯಿಟ್ಟು ಬತ್ತೆ ಕೂಡ ಇತ್ತೆ ಇರು ಮೂಡಬಿದ್ರೆ ಕರಿಂಜಿ ಏರು ಬುಡ ನಿಪ್ನ ಹೈಯೆಸ್ಟ್ ಫೈನಲ್ ಪೂರ ಬರೋದಿತ್ತು ಏರು ಇರ್ನ ಅಂಚಿಗೆ ತನ್ನ ಫೈನಲ್ಗೆ ಅಂದು ಸ್ಪರ್ಧೆ ಏರು ಕೊರೊಂದಿತ್ತರು ನಿಕ್ಲ ಒಟ್ಟಿಗೆ ಅಪ್ಪಗ ಅಂದು ಬೇತ ಟೀಮ್ ಇತ್ತು ಅಪ್ಪಗ ಬಳ್ಳದ ಮಲ್ಲೆ ಇಟ್ಟು ಫೈನಲ್ ಬರೋದಿತ್ತು ಕೊಳಚೂರು ಇತ್ತು ಕೊಳಚೂರು ಚೆನ್ನೈಪುರ ಚೆನ್ನಿಪುರ ಇತ್ತು ಚೆನ್ನಿಪುರ ಇತ್ತು ಅಪ್ಪಗ ಕೊಳಚೂರು ಮಾಲ ಪುರ ಅಪ್ಪಗ ಫೈಟ್ ಇತ್ತು ಎರ್ಮ ಫೈಟ್ ಇತ್ತ ಎರ್ಮಲ್ ಇತ್ತು ಎರ್ಮಲ್ ಅಪ್ಪಗ ಇಜ್ಜಾಂಡು ಎರ್ಮಲ್ ಕೈದು ಮಲ್ತಿತ್ತಾರೆ ಅದೇ ಅಪ್ಪಗ ಎರ್ಮಲ್ ಇಜ್ಜಾಂಡು ಬುಕ್ಕ ಇರು ನೆಕ್ ಮುಲ್ಕಿಗೆ ಬರ್ತಾರೆ ಹಾಂ ಮುಲ್ಕಿ ಅಂದ್ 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 ಅಂಚೆ ಮೂಡಬಿದ್ರೆ ಕರಿಂಜಿದಾರ ಬಗ್ಗೆ ಪನ್ಪುನಂಡ ವಿಶ್ವನಾಥ್ ಶೆಟ್ಟರ ಬಗ್ಗೆ ಪನ್ಪುನಂಡ ವಿಶ್ವನಾಥ್ ಶೆಟ್ಟರು ಒಂಜಿ ಉದ್ಯಮಿ ಅದು ಪಿದೇವರುಡು ಉದ್ಯಮಿ ಅದು ಎಡ್ಡೆ ಇಂದು ಮಲ್ತೇರು ಖರ್ಚು ಪೂರ ಮಲ್ತದ್ದು ಜನಕುಲಿನ ಪೂರ ಪತುನ್ನ ಜನಕುಲು ಮಾತಿರ್ಲ ಬೋಡರೆಗು ಎಡ್ಡೆ ಜನಕುಲಿನ ಪೂರ ತೂತಿನಾರು ಎಡ್ಡೆ ಜನರು ಎಡ್ಡೆ ಇಂದು ಮಲ್ತಿದ್ದೇರು ಕಂಬ್ಲಾಡು ಕಂಬ್ಲ ಕುಟ್ಟೋಡು ಎರು ಕಟ್ಟದ ಪೂರ ಮಸ್ತ್ ಇಂದು ಮಲ್ತಿದ್ದೇರು ಎಡ್ಡೆ ಜನಕುಲಿಗೆ ಉಪಹಾರ ಮಲ್ತಿದ್ದೇರು ಮಸ್ತ್ ಜನಕ್ಕೆ ಪೂರ ಎಡ್ಡೆ ನರಮನಿಯಾರು 30 ವರ್ಷದ ಕೂಟ ಡೂಲರ್ 30 ವರ್ಷದ ದಾಯ್ತು ಬರ ಚೇಂಜ್ ಆತನ ಕಂಬಳಾಡು ಇರು ತೂಪು ಲೆಕ್ಕ ಇತ್ತೆ ಪೂರ ಸಿಸ್ಟಮ್ ಪೂರ ಜಾಸ್ತಿ ಆತನ ಸೆನ್ಸರ್ ಇತ್ತೆ ಪೂರ ಸೆನ್ಸರ್ ಅವು ದುಂಬು ಪೂರ ಮೈಕದ ಕೆಲವೆಲ್ಲ ಕಾಯಿ ಬಾಯ್ಡು ತೂದು ಕನ್ನಡ ತೂದು ಎರುವು ಪಾಸಾನು ಪಣಂತೀನಿ ಚೂರು ಚೂರು ಮುಟ್ಟ ಮುಟ್ಟ ಇತ್ತಂಡ ಟಿ ವಿ ಪಣಂತೇರು ಐನ್ ತೂದು ಜಡ್ಜ್ಮೆಂಟ್ ಕೊರಂತೇರು ದುಂಬು ಪೂರ ರೆಪ್ರಿನಗ್ಲಿ ಮಸ್ತ್ ಬಂಗ ಇತ್ತಂಡು ಬಂಗ ಬಂಡ ಕರೆಕ್ಟ್ ತೂವ ನೋಡು ವಾ ಎರು ಪಾಸಾನು ಚೂರು ಚೂರು ಪಾಸಾನಾಗ ತೂವ ನೋಡು ಆತ ಬಂಗ ಇತ್ತಂಡು ಇತ್ತೆ ಬರೋದಲ್ಲ ಇತ್ತೆ ಸೆನ್ಸರ್ ಪೆಟ್ಟಿಗೆ ಗೊತ್ತಾಪುಂಡು ಪೂರ ದುಂಬು ಎರು ಬುಡು ಪಣಗಳಂಜೆ ದುಂಬು ಆ ಗಂತಗೆ ಆಯ್ಜಿ ಬಂಡಿ ಪೆಟ್ಟಿಗೆ ತಿರ್ಗದು ಒಂಜಿ ರೌಂಡ್ ಬತ್ತದು ತಿರ್ಗದು ಕೂಡ ಗಂತ ಕೊನೊಪ್ಪಿನಿ ಅಪ್ಪ ಪೂರ ಕರೆಕ್ಟ್ ಹಾಕ್ಯಾರ ಇತ್ತು ಎರುಕು ಇತ್ತ ಪೂರ ಕರೆಕ್ಟ್ ಹಾಕ್ಯಾರ ಇತ್ತ ಪಿರ ನೂಕೊಂದು ದುಂಬು ಬೈನ ಪಿರ ಕೊನಪಿನ ಅತಿ ನಡಪ್ಪದು ಆಂಡ್ಲ ಅಪ್ಪಗದ ಕಂಬಳ ಬಾರಿ ಕುಸಿತ ಕಂಬಳ ಆತದ ಬಂಗ ತಿಂಡಲ್ಲ ಕುಸಿತ ಕಂಬಳ ಈ ಅಪ್ಪಗ ಪೂರ ಎಂಚ ಇರು ನಡತನ್ನು ಪೂರ ಪೂರ ಕಂಬಳಕ್ಕೆ ಪೋತಾರ ಪಂಡ ಇತ್ತದ ಲೆಕ್ಕ ಪೂರ ವೆಹಿಕಲ್ ಪೂರ ಕಮ್ಮಿ ವೆಹಿಕಲ್ ಕಮ್ಮಿ ಬಸ್ ಬಸ್ ಇಟ್ಟು ಬರ್ಪಿನ ಪೂರ ಅಂಚ ಬತ್ತದ ಕಂಬಳ ಬರುವಂತ ಅಂಚ ಏ ಬುಕ್ಕ ಪಂಡ ಸಂಭಾವನೆ ಪೂರ ಅಪ್ಪಗ ಪೂರ ಬಾರಿ ಕಮ್ಮಿ ಆಯ್ತು ಇತ್ತ ಪೂರ ಕಾಂಟ್ರಾಕ್ಟ್ ಮಾತಾಗಿಲ್ಲ ಅಪ್ಪಗ ಪೂರ ಸಂಭಾವನೆ ಪಂಡ್ಮೇಲೆ ಇಂಕುಲು ಯಾನು ವಾ ಈತ ಎರು ಬಿಡ್ತುಂಡಲ್ಲ ಏರಡ ಸಂಭಾವನೆ ಪಂಡದಲ್ಲ ಅಂತೀಚ್ ಪಂಡ ಕೊರ್ನೇನು ಇಂಕುಲು ಇದೊಂದು ಪೋ ಅಂತ ಕೊರ್ನೇನು ಕೊರಂತೇರು ಆತೆ ಕೊರಡು ಇಂಕ್ಲೆಗ್ ಈತೆ ಕೊರಡು ಇಂಕುಲ ಅಪ್ಪ ಕೇಂದಿಜದಲ್ಲ ಕೊರ್ನೇನು ತಂದು ಪೋ ಅಂತ ಒಂಜಿ ಪಾಪದ ಕಂಜಿರು ಬುಂಡ 100 ರೂಪಾಯಿ ಕೊಡ್ತೀನಲ್ಲ ಉಂಡು ಇಂಕು ಪಾತಂದು ಪೋತ ಕೊರಂದೆ ಪೋಂತನಲ್ಲ ಕೇಂದಿಜ ಮನದಾನಿ ಅಂದು ಆತನು ಏತೋ ಆತನು ಏತೋ ಆತನು ಅಪ್ಪ ಪಾಪ ತಕಲ್ ಪೂರ ಬಲೆ ರವಣ್ಣ ಹೊರ ಕಂಜಿಲೇನು ಬಿಡ್ಲೆ ಬಂಡ ಎಂಗುಲು ಬಿಡ್ದು ಕೊರಂತ ಅಕ್ಲ ಕಾಸುಗೆ ದಲ ಪೋಂದತ್ತು ಅಂಚತ್ತು ಪಕ್ಕ ಮಲ್ಲ ಇರ್ತಕ್ಲು ಪೂರ ಎಂಕ್ಲಿಗೆ ಕೊರಂತೇರು ಕೊರಂತೇರು ಇಂದತ್ತಂದೆ ಕಮಲ ಕ್ಷೇತ್ರದ ಬೇತಾದನ್ನ ಬೇಲೆ ಮಲ್ತಾರ ಪಂಡ ಎರು ತಾಂಕದು ಈರೆ ಒಂಜಿ ಎರುತ್ತ ಎರು ತಾಂಕೊಂದಿತ್ತಾರೆ ಇಜ್ಜಿ ಇಜ್ಜಿ ನಮ್ಮ ದಪ್ಪನ ಎರು ಮಾತ್ರ ಇತ್ತೆ ಅಂತ ಎಂಕಲ್ಡ ನಮ್ಮ ಕಂಡ ದಪ್ಪನ ಕೃಷಿಕೇರು ಕೃಷಿಕೇರು ಎಂಕಲು ಬೊಕ್ಕ ಕಮಲದ ಎರು ನಿಜ ಬುಕ್ಕದಾಯ್ತು ನಾವು ಕಂಬಳದ ಆಯೋಜನೆ ಪೂರ ಮಲ್ತದಾರಿಗೆ ನಿಕ್ಲ ಟೀಮ್ ದಗ್ಲು ಪಂಡಿರ್ತಾರೆ ಓಲೋ ಅವು ಎಂಗ್ಲ ಕೊಳತ ಮಜಲ್ಲ ಕಂಬಳ ಎಂಗ್ಲ ಊರ್ದ ಕಂಬಳ ಈ ರೀತರ ಆಯ್ತು ಕಮಿಟಿ ಎಂಕುಲ ಅವು ಕಮಿಟಿ ಆಯ್ತು ಅವು ಆರು ಚಿತ್ತರಂಜನ್ ಒರಿ ಮಲ್ಪ ಅಂತೀನಿ ಅರುಣ ನೆಟ್ಟೆ ಅಂತೀನಿ ಹಾ ಎಂಕುಲ ಅಲ್ಪ ಪೂರ ಇನ್ನೂ ಪೂರ ಹೆಲ್ಪಿಂಗ್ ಪೂರ ಎಂಕುಲು ಊರ್ದಕ್ಲು ಪೂರ ಮಲ್ತ ಅಂತ ಇಂಚ ಪಂಡ ಓಳು ಕೊಳತ ಮಜಲ್ ಪಂಡ ಓಳು ಅವು ಬಡಗಬೆಲ್ಲೂರು ಗ್ರಾಮ ಪಳಲಿ ದೇವಸ್ಥಾನ ಕರಿದ್ದು 5 ಕಿಲೋಮೀಟರ್ ಉಲಾಯಿ ಕಂಬಳ ಅವು ಭಾರಿ ದುಂಬುದ ಕಂಬಳ ಅವು ಪೂರ ಅವು ಪೂರ ಭಾರಿ ಇತಿಹಾಸ ದುಂಬುರ್ದುಂಚ ಅವಂತುಂಡು ಇರ್ನ ಪಂಡ ನಮ್ಮ ಎಂಕುಲು ಪುಟ್ಟು ನೀರು ದುಂಬೆ ಅವಳು ಅವನು ಇತ್ತೇನೆ ಕಂಬಳ ಅಂಚ ಉಂತುದು ಇತ್ತುಂಡು ಬಜ್ಜಗೋಲಿ ಅರುವ ಮಿಜಾರು ಆ ಟೈಮ್ ಪೂರ ಅವಂತಿನ ಕಂಬಳ ಅದತ್ತು ಅದತ್ತು ಇನ್ನೇ ಬಯಲ್ ಕಂಬಳನೇ ಅವಂತೀನಿ ಅಂಚ ಆ ಕಂಬಳ ಭಾರಿ ಇತಿಹಾಸ ಉಂಡು ಇತ್ತೆಲ್ಲ ಅಲ್ತು ಬಕ್ಕ ಒಂಜಿ 10 ವರ್ಷ ಕಂಬಳ ಉಂಡು ಅಲ್ತು ಬಕ್ಕ ಜಾಗದ ಒಂಚೂರು ಸಮಸ್ಯೆ ಇತ್ತೆ ಉಂತುದುಂಡು ಕಂಬಳ ಅವು ಪ್ರೀತಿದ ಇದು ವರ್ಷ ಪ್ರೀತಿದ ಪಂಡ ನಂಗೆ ನಮ್ಮ ಎರು ಬಿಡ್ತಿನ ಮಸ್ತ್ ಮೆಡ್ಲ್ ಆತಂಡು ಐಟ್ ಪ್ರೀತಿಂದ ಪಂಡ್ರ ಬಜ್ಜಿ ನಂಗೆ ಮೆಡ್ಲ್ ಐನೇರು ಪೂರ ಪ್ರೀತಿದನೇ ಇರು ನಮ್ಮ ಎಡ್ಡೆ ಪ್ರೈವೇಟ್ ಏರು ಪಂಡ ಎಂಕ್ ಪೈಯುಡದ ದಾಸೆ ಎಂಕ್ ದಾಸೆ ಅಂದೇ ನಾನು ಮಾತಾಡಲ್ಲ ಲೆಪ್ಪು ಕಂಬಳಾಡು ದಾಸೆ ದಾಸೆ ಅಂದೆ ದಯ ಪಂಡ ಆ ಏರು ಉಂಡು ಬಿಡುಂತೀನಿ ನಾನು ಅವು ಪಂಡ ಭಾರಿ ನತ್ತೇರು ಅಂಚ ಮಾತಾಡಲ ಇತ್ತೆ ಏರು ಬಿಡ್ತಾರೆ ಓವಣ್ಣ ಜೋರದ ಏರು ದಾಯ್ತಾಣ ಏರಿಗೆ ಗಾಯ ಆತಂಡು ಗಾಯ ಆತಂಡು ಎನ್ನ ಕೊಳತ ಮಜಲ್ದ ಕಂಬಳಡು ಎರ್ಮಲ್ದ ಏರಿಟ್ಟು ಎನ್ನ ಕಾರ್ ಕಟ್ಟಾತಂಡು ಕಾರ್ ಅವು ಯಾನ್ ಬೂರಿಯೆ ಆಕನಗ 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 ತಿರ್ಗನಗ ತಿರ್ಗ ಅಂತಿರೋದು ತಿರ್ಗ ಬೂರಿಯೆ ಅವು ಕಾರ್ ಈಗ ಲಾಕ್ ಆಯ್ನಿ ಅವು ಎರ್ಮಲ್ದ ವರಪಾಡಿದೆರುಲ ಕೆರಮದೆರುಲ ಐಟ್ ಕಾರ್ ಕಟ್ಟಾಂಡು ಬೊಕ್ಕ ಇನ್ನ ಕರಿಂಜದೆರುಟ್ಟು ವೇಣೂರ್ದ ಕಂಬಳಡು ಈ ಕೈ ಕೊಂಚ ಪೆಟ್ಟಾದಿತ್ತು ದಂಗು ಅಣ್ಣ ಯಾನ್ ಬುಡ್ತಿನ ಇಲ್ಲಲ್ದ ಎರುಲು ಪೂರಲ ಮೆಟ್ಲಾತಂಡು ಪೂರಕ್ಕೆಲ್ಲ ಮೆಡ್ಲಾತಂಡು ಮೆಡ್ಲಾಂತ ಮೆಡ್ಲಾತಂಡು ನಾಯರ್ ದೇರು ಬಿಡ್ನೆಟ್ಲ ಪೂರ ಮೆಡ್ಲಾತಂಡು ಸಾಧಾರಣ ಸಾನೂರು ದೇರು ಬಿಡುತ್ತೆ ಕಡಬ ದೇರು ಬಿಡುತ್ತೆ ಅಂದು ಸಾನು ನಾಯರ್ಡು ಹಾಂ ಹಾಂ ನಾಯರ್ಡು ಸಾನೂರು ಸುಂದರಾಚಾರ್ಯ ನೀರು ಬಿಡುತ್ತೆ ಅಲ್ದು ಬೊಕ್ಕ ಕಡಬ ದೇರು ಬಿಡುತ್ತೆ ಕಡಬದ ಒಂಜಿ ಮುಂಡು ಬಣ್ಣ ನೀರು ಇತ್ತು ಅವಿನ ಬಿಡುತ್ತೆ ಬೊಕ್ಕ ಬೋಳದ ಗುತ್ತು ಬಿಡುತ್ತೆ ಹಾಂ ಬೋಳದ ಗುತ್ತು ಇರುವೈಲ್ ಬಿಡುತ್ತೆ ಇರುವೈಲ್ ಕಂಜಿಲ್ எடுப்புನಾಗ ರಾಜಿ ಎಲ್ಲ ಇಂದೆಲ್ಲ ಇತ್ತು ಪಂಚಿದ ಸಿರುವಲ ಸಿರುವಲ ಇತ್ತು ಅಪ್ಪಗೆ ಬಿಡುವಂತೀನಿ ಬೋಳದ ಗುತ್ತರ ಬೊಲ್ಲೆ ಪೂರ ಇತ್ತನತೆ ಚಾಂಪಿಯನ್ ಬಲ್ಲಿ ನಾಯರ್ಡ ಮಲ್ಲೆಟ್ ಮಲ್ಲೆಟ್ ಹಾಂ ಧೋನಿ ಪಲ್ಯ ಅಪ್ಪಗೆ ಬಿಡುವಂತೆ ಅಪ್ಪಗೆ ಬಿಡುವಂದಿತ್ತೆ ನಾಯರ್ದ ಮಸ್ತ್ ಇರು ಬಿಡುತ್ತೆ ಹೊಸ್ಮಾರ್ದಿರು ಬಿಡುತ್ತೆ ಮಸ್ತ್ ನಾಯರ್ಡು ಮಸ್ತ್ ಇರು ಬಿಡುತ್ತೆ ನಾಯರ್ಡು ಇಲ್ಲಿ ಇಡ್ಬರೋ ಮಸ್ತ್ ಇರು ಬಿಡುತ್ತೆ ಕಂಬಳ ಕ್ಷೇತ್ರಕ್ಕೆ ಬರ್ಪುನ ಜವನರಿಗೆ ರೆಡ್ ಪಾತ್ರ ಪಂಡ್ಪುಂಡ ಇರು ಕಂಬಳ ಕ್ಷೇತ್ರ ಇತ್ತೆ ಇರು ಕಂಬಳಗೆ ಬರ್ಪೇರು ಇಂಟ್ರೆಸ್ಟ್ ಕಂಬಳದ ದುಂಬುದಿರ್ದು ಮಸ್ತ್ ಜವನರಿಗುಂಡು ಆಂಡ ಐನು ಕಲ್ಪುಜರು ಒಂಜಿ ಬಲ್ಲು ಕಟ್ಟರಾಡು ಅತ್ತನೊಂಜಿ ನಮ್ಮ ನುಗ ಕಟ್ಟುನ ಮರ ಕಟ್ಟುನ ವಾ ಜವನೇರ್ಲೈತೆ ಕಲ್ಪುಜೇರು ಐನು ಕಂಬಳದ ಇಂಟ್ರೆಸ್ಟ್ ಜಾಸ್ತಿ ಉಂಡು ಆಂಡ ಐನು ಪೂರ ಕಲ್ಪೋಡು ಪಂಡದ ಎಂಕುಲು ಪನ್ಪ ಆನ್ಲೈನ್ ಗೊತ್ತು ದೂರ ಉಂತು ಇರತ್ತಂದೆ ಅಕುಲು ಐನು ಬತ್ತದ ಕಟ್ಟುನ ವಾಂದುಲ ದೆತೊಂಜೇರು ಅಕುಲು ಐನು ಕಟ್ ಐನು ಕಲ್ಪೋಡು ಅಕುಲು ಬರ್ತದೆ ಖಾಲಿ ಕಂಬಳ ತೂದು ಎರುತ ಬಿರೋರ್ದೆ ಬರ್ತದೆ ಬಾಲ್ದಿ ಬರ್ತದೆ ಪೋಪಿನತ್ತು ಆ ಬಲ್ಲು ಕಟ್ಟರೆ ಪೂರ ಕಲ್ಪೋಡು ಕಲ್ಪುಜೇರು ಜನ ಕಮ್ಮಿ ಆತನು ಇತ್ತೆ ಇತ್ತೆ ಈ ಗೊತ್ತಿತ್ತಿನಗಲಿ ಒಂತ ಜನಕ್ಕೂ ಈ ಮರ ಕಟ್ಟುನ ಭಾರಿ ಸಮಸ್ಯೆ ಏತೋ ಜನಕ್ಕೂ ಸಮಸ್ಯೆ ಮರ ಕಟ್ಟುನಕುಲು ತಿಕ್ಕುಜಿಯರು ಮರ ಕಟ್ಟುನಕುಲು ಗೊತ್ತುಜ್ಜಿ ಐನು ಜನಕ್ಕೂ ಕಲ್ಪೋಡು ಐನು ಐನು ಕಲ್ತು ಈ ಕುದಿಟ್ಟು ಪೂರ ಕಲ್ಪೇರು ತುಂಬ ಬರೋಡು ಅಪ್ಪ ಎಂಕ್ಲೆಗಳ ಅಕಲೆ ಒಂಜಿ ಕಲ್ಪಾದ ಕೊರಂಡ ಅಕಲ ಐನು ಹೇಳ್ತದೆ ಕಲ್ಪೋಡು ಕಲ್ತನ್ನ ಮಾತ್ರ ಈ ಪರಂಪರೆ ಒರಿ ಉಂಡು ಇಜಿಂದ ಬಕ್ ನನದ ಎರುತ್ತ ಯಜಮಾನ್ಯರನಕಲೆ ಬಾರಿ ಬಂಗುಂಡು ಮರ ಕಟ್ಟರೆ ಜನ ದಿಕ್ಕುಜ್ಜಿ ಇರ ನುಗ್ಗ ನಾಯರ್ದೇರುವನ್ನ ಕಟ್ಟರೆ ಹಾಪುಂಡು ಮರತೇರು ಮರ ಕಟ್ಟರೆ ಹಾಪು ಜಾಸ್ತಿ ಸೊಲಬೋಡು ಹಾಂ ಬಲ್ಲದೇರು ಅವು ಕಷ್ಟ ಈಗ ಕೊಂಬು ಮರ ಪೂರ ಕಟ್ಟೋಡದೆ ಹಾಂ ಅಂದು ಅವು ಒಂಜೇಲೆ ಕಾವಡು ಅವು ದುಂಬು ಬಿರಾಯರೆ ಅಲ್ಲಿ ಬಾರಿ ಕರೆಕ್ಟ್ ಬಾರಿ ಕಷ್ಟ ಉಂಟು ಅವು ಗೊತ್ತಿದ್ದಿನಾಗಲೇ ಮಾತ್ರ ಇನ್ನ ಕೊಂಬುರ್ದು ಎದುರು ಜಾರ್ರೆ ಬಲ್ಲಿ ಕಂಚಪುರ ಉಂಟು ಒಂಜಿ ಜೊತೆ ಬಳ್ಳದ ಮಲ್ಲ ಅಥವಾ ನಾಯರದ ಮಲ್ಲ ಎರುಕ್ಲೆಗ್ ಒಂಜಿ ಮರ ಕಟ್ಟೋಡು ಅಕ್ಲೆ ಸಿದ್ಧತೆ ಮಲ್ಪಡಿ ಏತ್ ಪೊರ್ತು ಬೋಡು ಅಂದಾಜು ಒಂಜಿ ಮರ ಕಟ್ಟರೇನೆ ಮರ ಕಟ್ಟುದು ಇತ್ತೆ ಕರೆಕ್ಟ್ ಜಪ್ಪೆರ ರೆಡಿ ಆವಡು ಬಣ್ಣ ಒಂಜಿ ಗಂಟೆ ಮಿನಿ ಬೋಡು ಒಂಜಿ ಗಂಟೆ ಬೋಡು ಒಂಜಿ ಗಂಟೆದ ಬೋಡು ಐಕ್ ಎಣ್ಣೆ ಪೂಜಿದು ಪೂರ ದೆಕ್ಕದು ಎಣ್ಣೆ ಪೂಜಿದು ಅಲ್ತ ಬೊಕ್ಕ ಮರ ಪೂರ ರೆಡಿ ಮಲ್ತದ್ದು ಯಜಮಾನಿ ಮರ ದೀದು ಐನ್ ನಮ್ಮ ಸುಂದುದು ಪೂರ ಅದು ನುಗದಿದು ಕಟ್ಟದನ್ನಗ ಒಂಜಿ ಗಂಟೆದ ಒಂಜಿ ಗಂಟೆ ಬೋಡು ಆರಾಮೋಡು ಕಟ್ಟರು ಒಂಜಿ ಗಂಟೆ ಬೋಡು. ಸರಿ ಈರೇರಂಡ ಟ್ರೈನಿಂಗ್ ಕೊಡ್ತಾರ ಈರೇರಗಣ ಪಂಡು ಕೊಡ್ತಾರ ಪಂಡರು ಜವನೇರು ನಾನ ಬರೋಡು ಅಕ್ಲೆ ಕಲ್ಪೋಡು ಉಮೇದು ಬೋಡು ಬಂದು ಈರೇ ಯಾನ್ ಎನ್ನೊಟ್ಟಿಗೆ ಬರ್ಪೆ ಜವನೇರ ಪೌರ ಪಣೋದಿಲ್ಲ ನಿಂಗೆ ಕಲ್ಪಲೆ ಬಲೆ ಎಂಗುಲು ಪಂಪ ತೂಲೆ ಬಲೆ ಕೈತಾಲ್ ಬಲೆ ಆನ್ಲ ವಿಷಯ ದೂರ ಒಂದು ತೂಪಿನ ತಂದೆ ಆಯ್ತು ಕೈತಲೆ ಬರ್ಪುಜೇರು ಬರ್ಪುಜೇರು ಎಂಗ್ಲೆ ಯಾನ್ ಪಣೊಂದಿಲ್ಲ ಜವನೇರ್ಡ ಬಲೆ ಐನ್ ಕಲ್ಪಲೆ ನಿಂಗೆ ಕಟ್ಟುನ ಕಲ್ಪೋಡು ಎಂಚ ಕಟ್ಟು ಎಂಗುಲು ಬಲ್ಲು ಪೂರ ಎಂಚ ಕಟ್ಟು ಏತ್ ಒಂಜಿ ನಾಲಿದ ಬಲ್ಲು ಕಟ್ಟುವುದೆ ಕೋಟಿದ ಬಲ್ಲು ಅವಿನ ಪೂರ ಕರೆಕ್ಟ್ ಏತ್ ಇಂದು ಬೋಡು ಗ್ಯಾಪ್ ಬೋಡ್ದು ಕಟ್ಟೋಡು ನಮ್ಮ ಪಂಡದು ಐದು ಪೂರ ತೂವೋಡು ಮಕ್ಕಳು ಐದು ತೂಪುಜೇರು ಆತೆ ಮಕ್ಕಳು ತಿರ್ಗೆರೆ ಪಡ್ತು ಪೊಪ್ಪೇರು ಐನ್ ಕಲ್ತೇರ ಮಾತ್ರ ಅದು ನಾನು ಇವನು ಈಜಿನ ಬೊಕ್ಕದಕ್ಲೆ ಬಾರಿ ಬಂಗಾತೆ ನನ್ನ ನನ್ನ ಎಂಕಲ್ ನಂಜಿನಕ್ಲೇಗ್ ಐನ್ ಐನ್ ಎಂಕಲ್ ಬಾತ್ ಇಜಿನ ಬಾರಿ ಬಂಗಾತೆ ನನ್ನ ಬೊಕ್ಕ ಬೊಕ್ಕ ಐಕ ಇತ್ತೆ ಕಲ್ತೇರ್ನು ನನ್ನದಕ್ಲೆ ಎಡ್ಡೆ ಕಂಬ್ಲಾಡು ನನ್ನಕ್ಲೆ ಅಂತ ಉಪಹಾರ ನನ್ನ ದುಮ್ಮಗಲ ಈ ಪರಂಪರೆ ಒರಿಯೊಂದು ಒರಿಯೊಂದು ಬರೋಡು ನಾನು ಜಾಕುಲ್ ಕಲ್ಪೋಡು ಆಕುಲ್ ಕಲ್ಪೋಡು ಕಂಬ್ಲ ನಲ್ಲ ಒರಿಯೋಡು ಕಂಬ್ಲಡು ಜವನೀರು ನಲ್ಲ ದುಂಬರೋಡು ಕಂಬ್ಲ ನಲ್ಲ ಸಾವಿರ ವರ್ಷ ಮುಟ್ಟಲ ಒರಿಯೋಡು ಜವನೀರು ಎಡ್ಡೆ ಇಂದು ಮಲ್ಪೋಡು ನಲ್ಲ ಕಂಬ್ಲಗ್ ಪ್ರೋತ್ಸಾಹ ತಿಕ್ಕೋಡು ಈ ಜವನೀರು ನೆತ್ತ ಬಗ್ಗೆ ಪೂರ ಕಲ್ಪೋಡು ಕಲ್ತದ್ದು ನೋಡು ಹಾಂ ದುಂಬರೋಡು. ಈತ ಬರುತ್ತ ಪಾತಿರು ಈರ್ನ ಕಂಬಳ ಕ್ಷೇತ್ರದ ಜರ್ನಿದ ಬಗ್ಗೆ ಎಂಕಲ್ನ ವೀಕ್ಷಕರು ತಿರುಪತಿ ಕೊರಿಯರ್ ಈರೆಗೆ ಎಂಕಲ್ನ ಚಾನೆಲ್ನ ಪರ್ವತ ವೀಕ್ಷಕರ ಪರ್ವತ ಮಸ್ತ್ ಧನ್ಯವಾದ. ಕಂಬಳ ಕ್ಷೇತ್ರಡು ನನ್ನಾತ ಪುದರ್ ಮಲ್ಪಿನ ಶಕ್ತಿನ ದೇವರ ಕೊರಡು ಬಂದ ಎಂಕಲ ಆಸೆ ಎಂಕಲೋಡೆ ಪಾತ್ರ ಮಸ್ತ್ thanks ಧನ್ಯವಾದ ಧನ್ಯವಾದಗಳು. Okay thank you.